ಇಲ್ಲ ಕೊಡ್ಲೈತ ಶೋಕ್ ಬರ್ಪಲ್ ಮಟ್ಲ ಏನೇ ಕೊಡ್ತೀನ
ಮದುವೆ ಒಂದಿಲ್ಲದಾನೆ ಎಂಚತ್ತನ್ ಮದಿಮೆ ಅಂಚ ಒಂಜಿ ತಮಿಳ್ನಾಡ್ದ ಮದಿಮೆ ತುಯಿಲ ಕಾಣ್ ಊರೆಗೆ ಅಂದಿ ಏತ್ ಮದಿಮೆ ತುಯಿಲ ಅಂದೆ ಅಲ್ಲ ನಮ್ಮ ಊರ್ದ ಕಲ್ಲ ಕಲೆ ಇರ್ಲಲ್ಲಿ ಅಲ್ಲ ಬತ್ತಲ್ ರಿಸೆಪ್ಷನ್ ನಮ್ಮ ಊళ్ళೋ ಇಲ್ಲ ಕಲಾನುಲ್ಲ ರೆಡ್ ರೆಡ್ ಅಂಗಿ ಚೇಂಜ್ ಆಂಡಿ ಮಾರು ಒಮ್ಮೆ ಮಧ್ಯಾಹ್ನ ತಿಂತೀನಿ ನಾನು ಪೂರ ತರಕಾರಿ ಆಯ್ತಾ ಪೂರ ಪೊಂಜೋಲೆ ಬಲಸ್ತ ಏತ್ ಬಗ್ಗೆ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆರು ಏಳು ಎಳುಮ ಅರುಂಬ ಹತ್ತು ಹಣ ಹಣ ರೈಸ್ ಪಾಡ್ದೇರು ರೈಸಿಗೆ ನೆಯ್ಯಿ ತುಪ್ಪ ಬೊಕ್ಕ ದಾಲ್ ಬೊಕ್ಕ ಸಾಂಬಾರ್ ಮತ್ತೆ ಬಗ್ಗೆ ಏತ್ ಸಲ ತವನ ಸಾಂಡದು ಆರ್ವಿ ಅಚ್ಚೊಕ್ಕನ ಏತ್ ಸಲ ತವನ ಸಿಂದು ಪೂರ ಒಂಜಿ ಮೂರಿಲ್ಲಿರತ್ತ ಮದಿಮಲೆನೆ ಬುಡ್ದು ಅನಸ್ ಮಲ್ಪುನ ಅಪ್ಪೆ ತುಲೆಗೆ ಪಕ್ಕ ಏರಿಲ್ಲಿರ ಅನಸ್ ಮಲ್ಪ ಬೇರೆ ಜೂಮ್ ಹಾಕದಾಗುತ್ತೆ ಈರೆಂದು ಮಟನ್ ತಿನ್ಪಿಲ್ಲ ಕಾಲ ಯಾರು ಕಬಾಬ್ ತಿಂಡೇರಿ ಈಗ ಮಟನ್ ತಿನ್ಲಿ ಹಾ ಗಡ್ಡು ಬಚ್ಚಿರೆ ಕೊಂಚ ಹರಿವಣ ಬೊಕ್ಕ ಒಂದು ಚಿಕ್ಕಿ ಬೊಕ್ಕ ಒಂದು ಬೀಟಲ್ ನಟ್ ಬಜ್ಜಾಯಿ ಕಮೆಂಟ್ ನಮ್ಮ ಮದ್ operator ale I am fine with necklace fine. What is the demand?
Whatever she demanded, we will do one for brother, one for her. में चावल लेवाना से कुल देन अब क्या करना है पता रखना कार्ती शूट का 5,000 में लेने बोलो समझे के ಮಕ್ಕಳನ್ನ ಮದಿಮೆ ಆಡ ಮಕ್ಕಳೇಂತಿಲ್ಲಿ ಈಗಿದ್ದೆ ಪಂಡ ನನಲ ಕಲ ಶಾಸ್ತ್ರ ಕಲ ನಲ್ಲ ಹಾಲ್ಡೇ ಪಂಡ ಕಲ ಇರ್ತದ ಅದನ್ನ ಶಾಸ್ತ್ರ ಹಾಯ್ ಬೊಕ್ಕ ಇಂಚ ಮಕ್ಕಳು ಕಣ್ಣು ಕೊಡುವಂಗಿಲ್ಲ ಏನಾಗಿ ಅಂತಿಲ್ಲ नंबर रूम लॉक है हाँ